ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಒಂದು ನಮ್ಮ ಶಾರ್ಟ್ ವಿಡಿಯೋ ನಮ್ಮ ಮಂತ್ರಾಲಯಕ್ಕೆ ಟ್ರಿಪ್ ಪಾಡಿತ್ತ ಫ್ಯಾಮಿಲಿ ಮಾತ ತಲೆಕಲ ಫ್ಯಾಮಿಲಿ ಮಾತ ಬಸ್ಸಕ್ಕೆ ಕೈ ಮುಗಿದು ಬೊಕ್ಕ ನಮ್ಮ ಜರ್ನಿ ಸ್ಟಾರ್ಟ್ ಮಾಡ್ತಾ ತಲೆಕ್ಕಲ ಫ್ಯಾಮಿಲಿ ಹಿಡ್ದು ನಮ್ಮ 25 ಜನ ಮಂತ್ರಾಲಯ ಟ್ರಿಪ್ ಹೋದಿತ್ತ. ಮಂತ್ರಾಲಯ ಮಾತ್ರ ಹತ್ತು ಹಳೆಬೀಡು ಬೇಲೂರು ಬೊಕ್ಕ ಅಂಜನಾದ್ರಿ ಬೆಟ್ಟ ಪೂರ ಪ್ಲ್ಯಾನ್ ಪಾಡ್ದಿತ್ತ. ಬೇಲೂರು ಹಳೆಬೀಡು ಅದ್ ಬೊಕ್ಕ ನಮ್ಮ ಬತ್ತ ನೆಕ್ಸ್ಟ್ ಮಂತ್ರಾಲಯಗೆ